ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 7/8/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ಏಪ ಬಾಬನೊಟ್ಟಿಗೆ ಸತ್ಯ ಪ್ರೀತಿ ಉಪ್ಪುಂಡು ಅಪಗನೆ ನೆನಪುದ ಎತ್ತರವಾಯನ ಏನಿನ ಅತ್ತಂಡ ಲೆಂಚಿನ ಏರ್ರೆ ಸಾಧ್ಯ. ನೆನಪುದ ಓಟೊರ್ದೆ ವಿಜಯಮಾಲೆಡು ಬರ್ಪಾರು. ಪ್ರಶ್ನೆ: ಓರಿ ಬಾಬನೊಟ್ಟಿಗೆ ಸತ್ಯ ಪ್ರೀತಿ ಇತ್ತಂಡ ಅಕಲ್ನ ಲಕ್ಷಣೋಡು ಎಂಚಿನ ತೋಜಿದು ಬರ್ಪುಂಡು? ಉತ್ತರ: ಒಂಜಿ ವೇಳೆ ಒರಿ ಬಾಬನೊಟ್ಟಿಗೆ ಸತ್ಯ ಪ್ರೀತಿ ಇತ್ತಂಡ ಪರತು ಪ್ರಪಂಚ ಪರತು ಶರೀರೊಡ್ದು ಪ್ರೀತಿ ಸಮಾಪ್ತಿಯಾದ ಬುಡ್ಪುಂಡು. ಜೀವನೊಡೊತ್ತಿಲೆಕನೆ ಸೈಪುನನೆ ಪ್ರೀತಿದ ಲಕ್ಷಣವಾದುಂಡು ಅತ್ತಂಡ ಚಿಹ್ನೆಯಾದುಂಡು. ಬಾಬನ ವಿನಃ ಬೇತೇರ್ನೊಟ್ಟಿಗೆಲ ಪ್ರೀತಿ ಉಪ್ಪೆರೆ ಬಲ್ಲಿ. ನಿಕಲ್ನ ಬುದ್ಧಿಡುಪ್ಪಡು ಇತ್ತೆ ಎಂಕ್ಲೆಗ್ ಇಲ್ಲಡೆ ಪೋಡಾಪುಂಡು, ಇಂದು ಎಂಕಲ್ನ ಅಂತಿಮ ಜನ್ಮವಾದುಂಡು ಪಂದು ಬಾಬಾ ತೀರ್ಪೆಯವರು. ಜೋಕುಲೆ ನಿಕುಲು 84 ಜನ್ಮದ ಗೊಬ್ಬುನು ಪೂರ್ಣ ಮಲ್ತಾರು. ಇತ್ತೆ ಮಾತೆಲ್ಲ ಮರತದು ಏನನ್ನು ನೆನಪು ಮಲ್ಪುಲೆ, ಅಪಗೆ ಯಾನು ನಿಕ್ಲೆನ ಜೊತೆಟ್ಟು ಲೆತ್ತೊಂದು ಪೋಪೆ. ಗೀತೆ ಎಂಕ ಆಶ್ರಯ ಕೊರ್ಪುನಾರು. ಓಂ ಶಾಂತಿ. ಮಧುರಾತಿ ಮಧುರ ಕಳೆದು ಪೋದು ತಿರ್ಗದು ತಿಕ್ಕಿನ ಜೋಕುಲು ಈ ಗೀತೆಯನ್ನು ಕೇಂಡೇರು. ಇಂದು ಅಸತ್ಯ ಪ್ರಪಂಚವಾದುಂಡು. ಭಾರತಗೂ ಅಸತ್ಯ ಪ್ರಪಂಚ ಪಂದು ಲೆಪ್ಪೊಡಾಪುಂಡು. ಪ್ರತಿಯೊರಿಯಗ್ಲ ಅಕಲ್ನಕಲ್ನೇ ಜನ್ಮಸ್ಥಳದ ಬಗ್ಗೆ ಕಾಳಜಿ ಉಪ್ಪುಂಡು. ಇತ್ತೆ ಜೋಕುಲು ಪನ್ಪೆರು ಈ ಅಸತ್ಯ ಖಂಡದೊಟ್ಟಿಗೆ ತಮ್ಮ ಒವ್ವೆ ಸಂಬಂಧ ಇಜ್ಜಿ. ದಯಪಂಡ ಇಂದೆಟಂತೂ ಮಸ್ತ್ ದುಃಖ ಉಂಡು, ಇತ್ತೆ ಅಂತೂ ಸುಖದ ಪುದರೆ ಗುರುತೆ ಇಜ್ಜಿ. ಇತ್ತೆ ಈ ಅಸತ್ಯ ಖಂಡದ ಆಯಸ್ಸು ಒಂತನೆ ಒರಿದುಂಡು. ಇಂದು ಅಂತಿಮ ಜನ್ಮವಾದುಂಡು. ಇಂದೆಕ್ ಅಸತ್ಯ ಖಂಡ ಮೃತ್ಯುಲೋಕ ಪಂದು ಲೆಪ್ಪೊಡಾಪುಂಡು. ಅವು ಅಮರಲೋಕವಾದುಂಡು. ಮೃತ್ಯುಲೋಕಡು ಕಾಲ ಪಂಡ ಮೃತ್ಯು ತಿಂದು ಬುಡ್ಪುಂಡು. ಕುಡ ಪುನರ್ಜನ್ಮಲ ಸಹ ಅಸತ್ಯ ಪ್ರಪಂಚಡೆ ದೆತೊನುವೆರು. ಜೋಕ್ಲೆಗ್ ಗೊತ್ತುಂಡು ಎಂಕುಲು 84 ಜನ್ಮನು ಪೂರ್ಣ ಮಲ್ತದ. ಇತ್ತೆ ಈ ಪ್ರಪಂಚದೊಟ್ಟಿಗೆ ಎಂಕಲ್ನ ಸಂಬಂಧ ಇಜ್ಜಿ. ಇತ್ತೆ ನಿಕಲ್ನ ಪ್ರೀತಿ ಒರಿ ಬಾಬನೊಟ್ಟಿಗೆ ಜೋಡಣೆಯಾದುಂಡು. ಐದಾವರ ನಿಕ್ಲೆಗ್ ಆಸ್ತಿ ತಿಕ್ಕೊಂಡು. ಒರಿಲೆಕನೆ ಯಾದವೆರು ಕೌರವೆರು ವಿಪರೀತ ಬುದ್ಧಿಯಾದುಂಡು ಪಂಡ ಅಕುಲು ಬಾಬನೇ ತೆರಿಯೊಂದಿಜೆರು. ಇತ್ತೆ ನಿಕುಲು ಜೋಕುಲ್ನ ಊರಿ ಬಾಬನೊಟ್ಟಿಗೆ ಪ್ರೀತಿ ಬುದ್ಧಿ ಉಂಡು. ಬಾಬಾ ತೆರಿಪೆಯರು ಗೃಹಸ್ಥ ವ್ಯವಹಾರಡು ಬಲೆ ಉಪ್ಪುಲೆ, ಬಾಬನು ನೆನಪು ಮಲ್ಪುಲೆ. ಇತ್ತೆ ಮಾತಾ ಪಾತ್ರಧಾರಿನ ಪಾತ್ರ ಪೂರ್ಣ ಆಪುಂಡು. ಮಾತೆರ್ಲ ಪಿರ ತಿರುಗದು ಇಲ್ಲಗ್ ಬೋಡಾಪುಂಡು. ಮನುಷ್ಯರು ಸೈಯರೆ ಇಷ್ಟ ಮಲ್ಪುಜೆರು. ಆಂಡ ನಿಕುಲಂತೂ ಜೀವನೊಡಿತ್ತಿಲೆಕನೆ ಸೈತದರು. ಈ ಪ್ರಪಂಚಡು ಏರ್ನೊಟ್ಟಿಗೆಲ ಪ್ರೀತಿ ಇಜ್ಜಿ, ಈ ಶರೀರದ ಒಟ್ಟಿಗೆಲ ಸಹ ಪ್ರೀತಿ ಇಜ್ಜಿ. ಆತ್ಮಗು ಜ್ಞಾನ ಅತ್ತಂಡ ತಿಳುವಳಿಕೆ ತಿಕ್ಕುದುಂಡು. ಎಂಕುಲು ಇತ್ತೆ ಬಾಬನ ಜೋಕುಲಾದುಲ್ಲ. ಎಂಕುಲ್ನ 84 ಜನ್ಮಲು ಇತ್ತೆ ಪೂರ್ಣಾಂಡು. ಈ ಗೊಬ್ಬು ಮುಕ್ತಾಯವಾಂಡು. ಎಂಕುಲೆ ದೇವತೆ ಆದಿತ್ತ 5 ಬೊಕ್ಕ ಕ್ಷತ್ರಿಯ ವೈಶ್ಯ ಶೂದ್ರಾಯ. ಇತ್ತೆ ಎಂಕುಲೆ ಕುಡ ಬ್ರಾಹ್ಮಣರಾದುಲ್ಲ. ಈ ಚಕ್ರನು ಪೂರ್ಣ ನೆನಪು ದಿವನಡಾಪುಂಡು. ಆತ್ಮನೇ ಪನ್ಪುಂಡು ಅವಶ್ಯವಾದ ಪುನರ್ಜನ್ಮನು ದೆತೊನೊಂದು ದೆತೊನೊಂದು ಇತ್ತೆ ಇಂದು ಅಂತಿಮ ಜನ್ಮವಾದುಂಡು. ಬಾಬಾ ಲೆತ್ತೊಂದು ಪಯರೆ ಬೈದೇರು. ಮಸ್ತ್ ಸರಿ ಎಂಕುಲು 84 ಜನ್ಮದ ಚಕ್ರನು ತಿರುಗುದ. ಸ್ವದರ್ಶನ ಚಕ್ರಧಾರಿಯಾದುಲ್ಲರತ್ತೆ ತಿರಿಪವಡಾಪುಂಡು. ಈ ರೀತಿ ಎಂಕುಲು 84 ಜನ್ಮದ ಚಕ್ರನು ತಿರುಗುದ. ಮಾತಾ ಭಾರತವಾಸಿಲ್ ನಾವು ಪೂರ್ಣ 84 ಜನ್ಮಲು ಪಂದು ಪನ್ಪುಜೆರು. ಏರು ಬ್ರಾಹ್ಮಣರಾದುಪ್ಪಿರೋ ಅಕುಲೇ ತೆರಿಯೊನ್ವಿರು. 5000 ವರ್ಷದ ಪಿರೌಡ್ಲ ಸಹ ತೆರಿಪದೆರು. ಹೇ ಜೋಕುಲೆ ನಿಕುಲು ನಿಕಲ್ನ ಜನ್ಮನು ತೆರಿಯೊಂದಿಜರು. 84 ಲಕ್ಷ ಜನ್ಮ ಪಂಡ ಐತ ವರ್ಣನೆಲ್ಲ ಸಹ ಏರ್ಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಇತ್ತೆ ನಿಕಲೆಗ್ ಮಾತಾ ಧರ್ಮದ ಚಕ್ರದ ಬಗ್ಗೆ ಗೊತ್ತಾದುಂಡು. ಲೆಕ್ಕಾಚಾರಡು ಏರು ಬುದ್ಧಿವಂತರಾದುಪ್ಪಿರು ಅವಶ್ಯವಾದ ಇಂಚಿನ ಅಕುಲು ಈತಿ ಜನ್ಮನು ದೆತೊನುಡು ಪಂದು ಅಕುಲು ತಕ್ಷಣ ತೆರಿಯೊನ್ವಿರು. ನಿಕಲೆಗ್ಲ ಸಹ ಪೂರ್ಣ ನಿಶ್ಚಯ ಉಂಡು. ಎಂಕುಲು 84 ಜನ್ಮನು ಪೂರ್ಣ ಮಲ್ತದ. ಇತ್ತೆ ಬಾಬಾ ಪಿರ ತಿರುಗದು ಲೆತ್ತೊಂದು ಪಯರೆ ಬೈದೇರು. ಇಂದೆಕಾದೆ ಈ ಮಹಾಭಾರತ ಲಡೈ ಉಂಡು. ಅಕುಲು ಮಾತೆರ್ನಲ ವಿನಾಶ ಕಾಲಡು ವಿಪರೀತ ಬುದ್ಧಿ ಉಂಡು. ವಿನಾಶ ಕಾರ್ಯ ಆದುಂಡು. ಕಲಿಯುಗದ ಅಂತ್ಯ ಬೊಕ್ಕ ಸತ್ಯುಗದ ಆದಿ ಸಂಗಮಗೊಟ್ಟು ಸತ್ಯುಗ ಬೊಕ್ಕ ತ್ರೇತದ ಸಂಗಮವನ್ನು ವಿನಾಶಕಾಲ ಪಂದು ಪನ್ಪುಜೆರು. ಅಲ್ಪಂತು ವೃದ್ಧಿನು ಪಡೆಯುಂದುಪ್ಪೇರು. ಇತ್ತೆಂತು ಮಾತೆರ್ನಲ ವಿನಾಶ ಒಂದುಂಡು. ಇಂದಕ್ಕೆ ವಿನಾಶಕಾಲ ಪಂದು ಪನೊಡಾಪುಂಡು. ಇತ್ತೆ ನಿಕಲ್ನವು ಅಂತಿಮ ಜನ್ಮವಾದುಂಡು. ಬಾಬಾ ಇಂದೆಡ್ದಲ ದುಂಬೆ ಬರಂದೆತ್ತಂಡ ಅತ್ತಂಡ ಇಂದೆರ್ದಲ ದುಂಬೆ ಬತ್ತಿತ್ತೆರಡ ನಿಕುಲು ನಾವು ಅಂತಿಮ ಜನ್ಮ ಪಂದ್ ಪನಿಯರ ಸಾಧ್ಯ ಆದುಪ್ಪುಜಿ. ಏಪ ಗೊಬ್ಬು ಪೂರ್ಣ ಆದುಪ್ಪುಂಡು ಅಪಗನೆ ಯಾನ್ ಬರ್ಪೆ. ನಿಕುಲೆಗ್ ಗೊತ್ತುಂಡು ಅವಶ್ಯವಾದ ಯಾನ್ ಆತ್ಮ ಅತ್ತಂಡ ಎಂಕುಲು ಆತ್ಮ 84 ಜನ್ಮನು ದೆತೊಂದುಲ್ಲ. 21 ಕುಳದ ಉದ್ಧಾರ ಮಲ್ಪುನಕುಲೆ ಕುಮಾರಿಯರು ಪಂದ್ ಗಾಯನ ಮಲ್ಪೊಡಾಪುಂಡು. ಇತ್ತೆ 21 ಕುಳ ಪಂದ್ ಒಯ್ಕ್ ಪನೊಡಾಪುಂಡು ಪಂದ್ ಅಕ್ಲೆಗ್ ಗೊತ್ತಿಜ್ಜಿ. ಭಾರತಡು ಕುಮಾರಿಯರಿಗೆ ಮಸ್ತ್ ಮಾನ್ಯತೆ ಉಂಡು. ಪೂಜೆ ಮಲ್ಪೆರು ಜಗದಂಬೆಲ ಕುಮಾರಿಯಾದುಲ್ಲೆರತ್ತೆ. ಕುಮಾರಿಗ್ ಜಗದಂಬೆ ಪಂದ್ ಪನ್ಪುನೆಕ್ಲ ಸಹ ಅರ್ಥ ಉಪ್ಪೊಡತ್ತೆ. ಜಗದಂಬ ಉಲ್ಲೆರುಂದಿತ್ತಂಡ ಜಗತ್ಪಿತಲ ಸಹ ಬೋಡು, ಜಗತ್ಪಿತನ ಜೊತೆ ಅಪ್ಪೆಲ ಬೋಡು. ಈ ರೀತಿ ಅಂತೂ ಮಸ್ತ್ ಮಾತೆಯರು ಉಲ್ಲೆರು, ಅಕ್ಲೆಗ್ ಜಗನ್ಮಾತೆ ಪಂದಲ ಪನ್ಪೆರು. ಪತ್ರಿಕೆಡ್ಲ ಸಹ ಬತ್ತದಿತ್ತಂಡ ಏರೋ ಒರಿ ಮಾತೆಗ್ ಜಗನ್ಮಾತೆ ಪಂದ್ ಬರೆದಿತ್ತೆರು. ಜಗತ್ತು ಪಂಡ ಇಡೀ ಸೃಷ್ಟಿ ಆಯ್ನೆರ್ದವರ ಜಗತ್ತದ ಅಪ್ಪೆಲ ಒರಿ ಒರಿ ಉಲ್ಲೆರ ಅತ್ 10 20 ಜನ ಉಪ್ಪುರು. ರಚಯಿತ ಬಾಬಾ ಒರಿಯೇ ಆದುಲ್ಲೆರು, ಆಯ್ನೆರ್ದವರ ಅಪ್ಪೆಲ ಒರಿಯೇ ಉಪ್ಪಡತ್ತೆ. ಈತೊಂಜಿ ಮಾತೆಯರು ಮಾತ ಜಗತ್ತದ ಮಾಲೀಕ ಆದುಲ್ಲೆರು, ಆಂಡ ಜಗತ್ತದ ಮಾತೆಯಂತೂ ಜಗದಂಬ ಒರಿಯೇ ಆದುಲ್ಲೆರು. ಆಯ್ನೆರ್ದವರ ಇತ್ತೆ ನಿಕುಲು ಜೋಕುಲ್ನ ಪ್ರೀತಿ ಶಿವಬಾಬಾ ಒಟ್ಟಿಗೆ ಶಿವಬಾಬನ ಒರಿಯನ ಜೊತೆ ಉಂಡು. ನಿಕುಲ್ನೆಟ್ಲ ಸಹ ನಂಬರ್ ವಾರು ಪುರುಷಾರ್ಥದ ಅನುಸಾರ ಉಲ್ಲೆರು, ಅಕಲ್ನ ಪೂರ್ಣ ಪ್ರೀತಿ ಉಂಡು. ಪ್ರಿಯತಮೆಗ್ ಒರಿ ಪ್ರಿಯತಮನೊಟ್ಟಿಗೆ, ಜೋಕ್ಲೆಗ್ ಒರಿ ಪ್ರಿಯ ಬಾಬನೊಟ್ಟಿಗೆ ಪ್ರೀತಿ ಉಪ್ಪೊಡು. ಬೊಕ ಮಾತೆರ್ದಲ ಪ್ರೀತಿನ ದೆತ್ಪೊಡಾಪುಂಡು. ನಷ್ಟ ಮೋಹಿಯಾದುಪ್ಪೊಡಾಪುಂಡು. ಪರತ್ ಪ್ರಪಂಚದ ಮೋಹ ನಷ್ಟ ಆದುಪ್ಪೊಡು. ಎಂಚ ಪರತ್ ಇಲ್ಲುಪ್ಪುಂಡು. ಬಾಬಾ ಪೊಸತಾದ್ ಮಲ್ಪೆರು, ಏಪ ಪೊಸ ಇಲ್ಲು ತಯಾರಾದ್ ಬುಡ್ಪುಂಡು ಅಪಗ ಪರತಿನ ಸಮಾಪ್ತಿ ಮಲ್ತು ಬುಡ್ಪೆರು. ಬಾಬಾ ತೆರಿಪೇರು ಯಾನ್ ನಿಕ್ಲೆಗಾದ್ ಸ್ವರ್ಗ ಪೊಸ ಪ್ರಪಂಚ ರಚನೆ ಮಲ್ಪೆ, ಪೊಸ ಪ್ರಪಂಚಡ್ ಪೊಸ ದೆಹಲಿ ಉಪ್ಪುಂಡು. ಇಂದುಯೇ ಜಮುನಾ ನದಿತ ತೀರೋಡು ನಿಕುಲು ರಾಜ್ಯ ಮಲ್ಪರು. ನಿಕ್ಲೆಗ್ ಗೊತ್ತುಂಡು ಭಕ್ತಿದ ಮಸ್ತ್ ಮಲ್ಲ ವಿಸ್ತಾರ ಉಂಡು. ಜ್ಞಾನವಂತೂ ಒಂಜಿ ಸೆಕೆಂಡಿನಾದುಂಡು. ಬೀಜನು ತೆರಿಯೊಂಡರಡ ಇಡೀ ವೃಕ್ಷನೆ ಬತ್ತು ಬಿಡ್ಪುಂಡು. ಬೇತೆ ಬೇತೆ ಮಸ್ತ್ ಧರ್ಮದ ವೃಕ್ಷವಾದುಂಡು. ಇಂದೆಟ್ ದೇವಿ ದೇವತಾ ಧರ್ಮ ಮುಖ್ಯ ತಲಪಾಯವಾದುಂಡು. ಅರ್ಧಕಲ್ಪೊಡು ಒಂಜಿ ಧರ್ಮದ ವಿನಃ ಬೇತೆ ಏರ್ಲ ಉಪ್ಪುಜೆರು. ನನ ಅರ್ಧಕಲ್ಪ ತೂಲೆ ಏತೊಂಜಿ ಧರ್ಮದ ಸ್ಥಾಪನೆಯಾಪುಂಡು. ಪರಮಪಿತ ಪರಮಾತ್ಮ ಬ್ರಹ್ಮಣ ಮುಖಾಂತರ ದೇವತಾ ಧರ್ಮ ಬೊಕ್ಕ ಕ್ಷತ್ರಿಯ ಧರ್ಮದ ಸ್ಥಾಪನೆ ಮಲ್ಪೆರು ಪಂದ್ ಪನೊಡಾಪುಂಡು. ಐನೆರ್ದವರ ತೂಲೆ ತೂಪರ್ ಬ್ರಾಹ್ಮಣರಂತೂ ನಿಕುಲೆ ಆದುಲ್ಲರು. ನಿಕುಲೆಡ್ಲ ಕೆಲವರು ಸೂರ್ಯವಂಶಿ ಅಂಚನೆ ನನ ಕೆಲವರು ಚಂದ್ರವಂಶೀಯರಾದುಲ್ಲೆರು. ಬ್ರಾಹ್ಮಣ ಧರ್ಮಲ ಶ್ರೇಷ್ಠಾತಿ ಶ್ರೇಷ್ಠ ಆದುಂಡು. ಭಾರತವಾಸಿಲು ತಮ್ಮ ಧರ್ಮನೇ ತೆರಿಯೊಂದಿಜೆರು. ಧರ್ಮನೇ ಶಕ್ತಿ ಪಂದ್ ಪನೊಡಾಪುಂಡು. ಇತ್ತೆ ಬಾಬಾ ಧರ್ಮ ಸ್ಥಾಪನೆ ಮಲ್ಪೆರು. ಐನೆರ್ದವರ ನಿಕುಲು ಬಾಬನ ಜೋಕ್ಲಾಪುನೆರ್ದವರ ಏತೊಂಜಿ ಶಕ್ತಿನ ಪಡೆಪರು. ಪಂಡ ಸರ್ವಶಕ್ತಿವಂತ ಬಾಬಾ ಜೋಕ್ಲೆನ್ ಯೋಗುರ್ದು ಶಕ್ತಿಶಾಲಿಯಾದ ಮಲ್ಪೆರು. ಬಾಬಾ ಏತೊಂಜಿ ಗುಪ್ತವಾದುಲ್ಲೆರು. ಅರೆ ತಮ್ಮ ಶರೀರ ಇಜ್ಜಿ ಸರ್ವಶಕ್ತಿವಂತ ಪಂದ್ ಪನೊಡಾಪುಂಡು. ಐರ್ದವರ ಅವಶ್ಯವಾದ ಶಕ್ತಿ ಕೊರ್ಪೆರತ್ತೆ. ನಿಕುಲ್ನ ಪುದರೆ ಆದುಂಡು ಶಿವಶಕ್ತಿಯರು. ಶಿವರ್ದು ಶಕ್ತಿನ ಪಡೆಪುನಕ್ಲಾದುಲ್ಲರು. ನರಕನು ಸ್ವರ್ಗವಾದ ಮಲ್ಪರು. ನಿಕುಲೆಗ್ ಈ ಬಲ ತಿಕ್ಕುಂಡು. ಯೋಗ ಬಲೊರ್ದು ನಿಕುಲು ರಾವಣನ ಮೆತ್ತು ಜಯ ಪಡೆಪರು. ಐನೆರ್ದವರ ಇತ್ತೆ ನಿಕುಲೆನ ಸರ್ವಶಕ್ತಿವಂತ ಬಾಬನೊಟ್ಟಿಗೆ ಪ್ರೀತಿ ಉಂಡು. ನಂಬರ್ ವಾರು ಪುರುಷಾರ್ಥದ ಅನುಸಾರ ಮಸ್ತ್ ಜನ ವಿಪರೀತ ಬುದ್ಧಿದಕುಲ ಉಲ್ಲೆರು. ದಯಪಂಡ ನೆನಪು ಮಲ್ಪುಜೆರು. ಏರು ಮಸ್ತ್ ನೆನಪು ಮಲ್ಪೆರು ಅಕುಲು ನಾವು ಮಸ್ತ್ ಪ್ರೀತಿ ಬುದ್ಧಿಯಾದುಂಡು. ಬಾಬನೊಟ್ಟಿಗೆ ಕಡಿಮೆ ಪ್ರೀತಿ ಇತ್ತಂಡ ಅಕುಲು ನೆನಪು ಮಲ್ಪುಜೆರು ಪಂಡ ಆಸ್ತಿ ಎಂಚ ತಿಕ್ಕುಂಡು. ಬಾಬನ ಏತು ನೆನಪು ಮಲ್ಪರು ಆತು ಶಕ್ತಿ ತಿಕ್ಕುಂಡು. ಶಿವಬಾಬನ ನೆನಪು ಮಲ್ಪಲೆ ಬೊಕ್ಕ ಜೊತೆ ಜೊತೆಗೆ ಮೋನೆಲ್ಲ ಸಹ ಕಪ್ಪು ಮಲ್ತೊಂದು ಉಪ್ಪರು ಪಂಡಿತ್ತಂಡ ರಾಜ್ಯ ಭಾಗ್ಯ ತಿಕ್ಕುಂಡು ಪಂಡತ್ತು. ಬಾಬಾ ಎಂಕುಲು ಮರೆತು ಪೋಯ ಪಂದ್ ಪನ್ಪೆರು. ಐಕ್ ಬಾಬಾ ತೆರಿಪೇರು ಅರೆ ನಿಕುಲು ಈಶ್ವರನ ಸಂತಾನ ಆದುಲ್ಲರು. ನಿಕುಲೆಗಂತೂ ಮಸ್ತ್ ನಶೆ ಉಪ್ಪೊಡು. ಇಂಚಿನ ಬಾಬನಂತೂ ನಿರಂತರ ನೆನಪು ಮಲ್ಪೊಡು. ಪ್ರೀತಿ ಬುದ್ಧಿದಕುಲಾದುಪ್ಪೊಡು. ಶಿವಬಾಬನೊಟ್ಟಿಗೆ ಪ್ರೀತಿ ಇಜ್ಜಿ ಪಂಡಿತ್ತಂಡ ಬ್ರಹ್ಮನೊಟ್ಟಿಗೆ ಅಂಡಲ ಉಪ್ಪುಜಿ. ಅಂಚಿನಕುಲು ಮಾತನೊಟ್ಟಿಗೆ ಲಡಾಯಿ ಮಲ್ತೊಂದು ಪೆಟ್ಟು ಮಲ್ತೊಂದು ಉಪ್ಪೇರು. ಯೋಗನ ಇಜ್ಜಿ ಪಂಡಿತ್ತಂಡ ಆಸ್ತಿನ ಇಂಚ ಪಡೆಪೇರು. ಈಶ್ವರನ ಪಕ್ಷಿ ಪಂಡ ಬುಲ್ಬುಲ್ ಆರೆ ಸಾಧ್ಯ ಇಜ್ಜಿ. ಜ್ಞಾನದ ಪಕ್ಷಿ ಆವಡು ಪಕ್ಷಿ ಆದುಪ್ಪೊಡಾಪುಂಡತ್ತೆ. ಬಾಬನ ಕೈತಲ್ ಈಶ್ವರ್ಯ ಪಕ್ಷಿಲ ಉಲ್ಲರು, ಮೈನಾ ಪಕ್ಷಿಲ ಉಲ್ಲರು, ಗಿಲಿಕುಲ್ಲ ಉಲ್ಲೆರು, ನನ ಕೆಲವರು ಪಂಚರಂಗಿಲ್ಲ ಉಲ್ಲೆರು. ಮಾತನೊಟ್ಟಿಗೆ ಲಡಾಯಿ ಮಲ್ತೊಂದು ಪೆಟ್ಟು ಮಲ್ತೊಂದು ಉಪ್ಪೇರು. ಕೆಲವರು ಪಾರಿವಾಳಲ ಆದುಲ್ಲೆರು. ಅಕುಲು ಶಬ್ದ ಮಲ್ಪುಜೆರು. ತೋಟೊಡು ಬೇತೆ ಬೇತೆ ಪ್ರಕಾರದ ಪೂಕುಲು ಉಪ್ಪುಂಡು. ಐನೆರ್ದವರ ಪ್ರತಿ ಒರ್ಲ ಅಕಲ್ನೊಟ್ಟಿಗೆ ಕೇನೊಲ್ಲೆ, ನಿಕಲ್ನೊಟ್ಟಿಗೆ ಕೇನೊಲ್ಲೆ. ಯಾನ್ ವಾ ಪೂವಾದುಲ್ಲೆ, ಗುಲಾಬಿ ಆದುಲ್ಲೆನೆ ಅತ್ತು ಆತ್ಮಿಕ ಗುಲಾಬಿ ಆದುನ್ನೆಲೆ. ಯಾನ್ ಮಮ್ಮ ಬಾಬನ ತರಹ ಸರ್ವಿಸ್ ಮಲ್ತೊಂದುಲ್ಲೇನೆ. ಯಾನ ಶ್ರೀ ನಾರಾಯಣ ಅತ್ತನ ಶ್ರೀ ಲಕ್ಷ್ಮಿನ ವರಿಸರ ಯೋಗ್ಯನಾದುಲ್ಲೇನೆ. ಇಂಚ ನಿಕಲ್ನೊಟ್ಟಿಗೆ ಕೇನೋಡಾಪುಂಡು. ಯಾನ ಬಾಬನ ಏತು ನೆನಪು ಮಲ್ಪೆ, ಏತು ಸೇವೆನು ಮಲ್ಪೆ, ಬಾಬಾ ಇಜ್ಜಂತೂ ಅವಶ್ಯವಾದ ಆಸ್ತಿ ತಿಕ್ಕೊಂಡು. ನಿರಾಕಾರ ಪರಂಪಿತ ಪರಮಾತ್ಮ ಭಾರತಡು ಬೈದಿರು ಐನೆರ್ದವರ ಅವಶ್ಯವಾದ ಭಾರತನು ಸ್ವರ್ಗವಾದ ಮಲ್ಪಿರತ್ತೆ. ಅವಶ್ಯವಾದ ಶಿವಬಾಬಾ ಬರ್ಪಿರು, ಅಪಗನೇ ಸತ್ಯಯುಗನು ಸ್ಥಾಪನೆ ಮಲ್ಪಿರತ್ತೆ. ಶಿವ ಜಯಂತಿನ ಆಚರಣೆ ಮಲ್ಪಿರು, ಶಿವನ ಜನ್ಮಸ್ಥಾನಲಾದುಂಡು. ಐದವರ ಕೃಷ್ಣ ಜನ್ಮಸ್ಥಾನಲಾದುಂಡು. ಕೃಷ್ಣ ಜಯಂತಿನಂತೂ ಮಸ್ತ್ ವಿಭ್ರಂಜನೆದ ಆಚರಣೆ ಮಲ್ಪಿರು. ಇತ್ಯಂತೂ ಶಿವ ಜಯಂತಿಗೆ ರಜೆನು ಸಹ ಕೊರ್ಪುಜಿರು. ಅಂಧಕಾರ ನಗರವಾದುಂಡತ್ತೆ. ಮುಲ್ಪ ಪ್ರಜೆಕಲ್ನ ಮಿತ್ತು ಪ್ರಜೆಕಲ್ನ ರಾಜ್ಯವಾದುಂಡು. ರಾಜರಾಣಿಯರ್ನ ರಾಜ್ಯ ಒಪ್ಪೊಡು. ಅವಂತೂ ನಾಟಕದ ಅನುಸಾರ ಇಜ್ಜಿ ಇಜ್ಜಿ. ನಿಕಲೆ ಗೊತ್ತುಂಡು, ಭಾರತ ಪವಿತ್ರ ರಾಜಸ್ಥಾನವಾದ ಬುಡ್ಪುಂಡು. ಐನೆರ್ದವರ ಅಕ್ಲೆಲ್ಲ ಸಹ ಲಕ್ಕವಡು. ಕುಡ ದೈವಿ ರಾಜಸ್ಥಾನ ಸ್ಥಾಪನೆಯ ಒಂದುಂಡು. ಇತ್ತೆ ಅಸುರಿ ರಾಜಸ್ಥಾನವಾದ ಬುಡ್ತುಂಡು. ಸುರುಕು ಭಾರತವಾಸಿಲು ಪವಿತ್ರವಾದಿತ್ತಿರು, ಇತ್ತೆಂತು ಅಪವಿತ್ರವಾದುಲ್ಲೇರು. ಆಯ್ನಿರ್ದವರನೆ ಪವಿತ್ರರ್ನ ಪೂಜೆ ಮಲ್ಪಿರು. ಇತ್ತೆಂತು ರಾಜಸ್ಥಾನ ಇಜ್ಜಿ. ನಿಕ್ಲು ಪತ್ರ ಬರೆಯೋಲಿ, ಅತ್ತನ ಪತ್ರಿಕೆಡ್ಲ ಪಾಡೋಲಿ. ಭಾರತ 5000 ವರ್ಷದ ಸುರುಕು ದೈವಿ ರಾಜಸ್ಥಾನವಾದಿತ್ತಂಡು, ಇತ್ತೆ ಇಜ್ಜಿ. ನಿಕ್ಲು ಈಶ್ವರ್ಯ ಸಹೋದರ ಸಹೋದರರಾದುಲ್ಲರು. ಕೆಲವರ ಆತೆ ಉಲ್ಲರು. ಗಾಯನಲ ಉಂಡು, ರಾಮೆಲ ಪೋಯಿ ರಾವಣೆಲ ಪೋಯಿ ತಿರಿಯನೋಡಾಪುಂಡು. ಎಂಗುಲು ಬಾಕಿ ಒಂತೆ ಸಮಯ ಆತೆ ಉಪ್ಪುವ ಬಾಬರ್ದು ಅಂತೂ ಆಸ್ತಿನ ಪಡೆಯೊಂದುಲ್ಲ. ಜೊತೆ ಜೊತೆಗೆ ಭವಿಷ್ಯದ ಚಿಂತನೆಲ್ಲ ಮಲ್ಪುಲಿ, ಈ ವ್ಯವಹಾರಲ್ಲ ಮಲ್ಪುಲಿ, ತಮ್ಮ ಶರೀರ ನಿರ್ವಹಣೆಯನ್ನು ಮಲ್ಪೊಡಾಪುಂಡು. ಇಂದು ಭವಿಷ್ಯಗಾದು ಉಂಡು. ಇಂದೆಟ್ಟು ಪರಿಶ್ರಮದಾಲ ಇಜ್ಜಿ, ಮಸ್ತ್ ಸಹಜವಾದುಂಡು. ಸೆಕೆಂಡ್ 21 ಜನ್ಮಲೆಗ್ ಜೀವನ ಮುಕ್ತಿ ತಿಕ್ಕೊಂಡು. ಬಾಬಾ ಬೊಕ್ಕ ಚಕ್ರವನ್ನು ನೆನಪು ಮಲ್ಪೊಡಾಪುಂಡು. ಬಾಬನು ನೆನಪು ಮಲ್ಪುನೆರ್ದವರನೆ ಪಾವನಾಪರು. ಪತಿತೆರು ಏರ್ಲ ಪಾಯರ ಸಾಧ್ಯ ಇಜ್ಜಿ, ಮಸ್ತ್ ಶಿಕ್ಷಣ ಅನುಭವಿಸೋಡಾಪುಂಡು. ಐನೆರ್ದವರ ಇತ್ತೇನೆ ವಿನಾಶಕಾಲ ಆದುಂಡು. ಯಾದವಿರು ಬೊಕ್ಕ ಕೌರವೆರ್ ನಾವು ವಿಪರೀತ ಬುದ್ಧಿ ಉಂಡು. ಪಾಂಡವೆರ್ ನಾವು ಪ್ರೀತಿ ಬುದ್ಧಿ ಉಂಡು. ಅಕಲ್ನವೇ ವಿಜಯ ಆಪುಂಡು. ಇತ್ತೆ ಅವೇ ಸಮಯವಾದುಂಡು. ಬಾಬಾ ತಿರಿಪವರು ಕೇವಲ ಇಂದೇನು ನೆನಪು ಮಲ್ಪುಲೆ. ಇತ್ತೆ ಪಿರ ತಿರುಗುದು ಪೋಡಾಪುಂಡು. ನನ್ನ ಒಂತೆ ಸಮಯತೆ ಉಂಡು. ನಾಟಕ ಪೂರ್ಣ ಒಂದುಂಡು. ಗೃಹಸ್ಥ ವ್ಯವಹಾರ ಕೇವಲ ಬಾಬನು ನೆನಪು ಮಲ್ಪೊಡಾಪುಂಡು. ನೆನಪುದನ್ನೇ ಎತ್ತರವಾಯಿನ ಲಿಂಚಿಯಾದುಂಡು, ರುದ್ರಮಾಲೆಯಾದುಂಡು. 5 ಒಕ್ಕ ಪಾರಿತೋಷಕ ತಿಕ್ಕೊಂಡು ರಾಜ್ಯ ಭಾಗ್ಯನು ಪಡೆಯುವುದು. ಐಕಾದು ವಿಚಾರ ಸಾಗರ ಮಂಥನ ಮಲ್ಪೊಡು. ಇಂದು ಬುದ್ಧಿಯೋಗದ ಯಾತ್ರೆಯಾದುಂಡು. ಬಾಬನ ಕೈತಲು ಪೋಡಾಪುಂಡು. ಇಡೀ ದಿನೊಟು ಬಾಬನ ಏತು ನೆನಪು ಮಲ್ತದ, ಏತು ಜನಕ್ಲೆನು ಮುಳ್ಳುರ್ದು ಪೂವಾದ ಮಲ್ತದ ಪಂದು ತೂವನೊಡಾಪುಂಡು. ಪ್ರಜೆಕ್ಲೆನು ತು ಮಲ್ತೊನೊಡು ಪಂಡತ್ತು ಪಂಡ ಪ್ರಜೆಕ್ಲೆನು ಮಲ್ತಿಜಿ ಪಂಡ ಏರ್ನ ಮಿತ್ತು ರಾಜ್ಯ ಮಲ್ಪರು. ಐನೆರ್ದವರ ಸುರುಕು ಮುಖ್ಯವಾದ ಅಷ್ಟರತ್ನ ಅವಡು. ಅಷ್ಟರತ್ನ ಆಪೆರು. 5 ಬಕ್ಕ 180, 5 ಬಕ್ಕ 14,180 ಆದು ಬಿಡ್ಪೇರು. ವಿವೇಕಲ ಪನ್ಪುಂಡು. ಇಂದು ಅಂತೂ ಅವಶ್ಯವಾದುಂಡು. ವೃದ್ಧಿ ಅಂತೂ ಆ ಒಂದೇ ಉಪ್ಪುಂಡು. ರಾಜಧಾನಿದ ವೃದ್ಧಿನ ಪಡೆಯೊಂದು ಉಪ್ಪುಂಡು. ಇತ್ತೆಂತೂ ಲಕ್ಷಾಂತರ ಜನ ಬರ್ಪೇರು. ಬುದ್ಧಿಡು ಇನ್ನೇನು ಪಕ್ಕ ನೆನಪುದಿಯೋಡು. ಎಂಕುಲಿತ್ತೆ ಇಲ್ಲಗು ಪೋಡು. ಈ ಪರತ್ತು ಪ್ರಪಂಚೋಡು ಮಸ್ತ್ ದುಃಖ ಉಂಡು. ಐನಿರ್ದವರ ಊರಿ ಬಾಬನು ನೆನಪು ಮಲ್ತೊಂದುಪ್ಪುಲೆ. ಮಸ್ತ್ ದೀರ್ಘವಾಯಿನ ಯಾತ್ರೆಯಾದುಂಡು. ಅಂತ್ಯಡು ಬರ್ಪುನಕುಲು ಈತ್ ಶ್ರೇಷ್ಠ ಪದವಿಯನ್ನು ಪಡೆಯರೆ ಸಾಧ್ಯ ಇಜ್ಜಿ. ಏತೊಂಜಿ ಪರಿಶ್ರಮ ಮಲ್ಪೊಡಾಪುಂಡು. ಏತೊಂಜಿ ಕರ್ಮ ಭೋಗನು ತೀರಿಸವಡಾಪುಂಡು. ಐದು ಬೊಕ್ಕ ಅಂತ್ಯಡು ಬರ್ಪುನಕುಲ್ಲ ಅಕಲ್ನ ವಿಕರ್ಮ ವಿನಾಶ ಮಲ್ತೊಂಡ್ರೆ ಈ ತೊಂಜಿ ಪರಿಶ್ರಮ ಮಲ್ಪರೆ ಇಂಚ ಸಾಧ್ಯ. ಜನಕೆಲ ಸಹ ತ್ರೇತೋಡು ಪೋಯಿ ಸೂರ್ಯವಂಶಿ ರಾಜನಾಯರ ಸಾಧ್ಯ ಇಜ್ಜಿ. ರಾಜಾದಿತ್ತಂಡಲ ಸಮರ್ಪಣೆಲ ಸಹ ಆದಿತ್ತಂಡ ಆಂಡ ಟೂ ಲೇಟ್ ಆದ್ ಬನ್ನಗ ಚಂದ್ರವಂಶರು ಪೋಯಿರು. ಈ ಪಾತೆರಲು ಬ್ರಾಹ್ಮಣರಿಗೆ ತೆರಿಯರೆ ಸಾಧ್ಯ ಆದುಪ್ಪುಂಡು. ಶೂದ್ರರು ತೆರಿಯೊಂಡ್ರೆ ಸಾಧ್ಯ ಇಜ್ಜಿ. ಹಾ, ಕೆಲವರು ಪವಿತ್ರತೆ ಎಡ್ಡೆ ಉಂಡು. ಆಂಡ ಪವಿತ್ರ ಆದಿತ್ತದು ತೊಜ್ಪೋಡತ್ತೆ. ಸನ್ಯಾಸಿಲ್ನ ಅನುಯಾಯಿ ಪಂಡದು ಲೆಪ್ಪೊಡಾಪುಂಡು. ಆಂಡ ನಿಕುಲೆ ಪವಿತ್ರ ಆದಿಜ್ಜರು ಪಂಡಿತ್ತಂಡ ಅನುಯಾಯಿಲು ಎಂಚಾಪಿರು. ಇಂದು ಸಹ ಅಸತ್ಯವಾದುಂಡತೆ. ಒವ್ವೇ ಸತ್ಸಂಗಡು ಗುರಿ ಉದ್ದೇಶದ್ದು ಏತೊಂಜಿ ಸತ್ಸಂಗಳುಂಡು. ಆಂಡ ಅಲ್ಪ ಬಾಬನೆ ಬತ್ತದು ಮನುಷ್ಯರದ್ದು ದೇವತೆ ಆದು ಮಲ್ಪೇರು. ಒರಿ ಬಾಬನ ನೆನಪುರ್ದು ನಿಕುಲು ವಿಶ್ವದ ಮಾಲೀಕಾಪರು. ನಿಕುಲು ಬಾಬನು ನೆನಪೆ ಮಲ್ಪೋಜಾರು ಪಂಡಿತ್ತಂಡ ಆಸ್ತಿ ಎಂಚ ದಿಕ್ಕುನಿ. ಪುರುಷಾರ್ಥ ಮಲ್ಪುನಿ ನಿರಂತರ ನೆನಪು ಮಲ್ಪುನಿ ನಿಕುಲ ಕೆಲಸವಾದುಂಡು. ಇಂಚತ್ತು ನಿರಂತರ ನೆನಪುಡುಪ್ಪುನ ಸ್ಥಿತಿ ಅಂತ್ಯಡು ಉಪ್ಪುಂಡೆ ಪಂಡು ಅಂತ್ಯಡು ಎನ್ಮ ಜನ ಮಾತ್ರನೆ ವಿಜಯ ಪೇರು. ನೆನಪು ಮಲ್ತೊಂದು ಮಲ್ತೊಂದು ಮಾತೆರ್ದಲ ಸುರುಕು ಪೋಪೆರ್. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರ್ಗದ ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾ ಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ್ ಆತ್ಮೀಯ ಜೋಕುಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ವಿನಾಶಕಾಳದ ಸಮಯವಾದುಂಡು. ಆಯ್ನೆಡ್ದವರ ದೇಹಧಾರಿರ್ದ್ ಪ್ರೀತಿನ ದೆತ್ತದು ಒರಿ ಬಾಬನೊಟ್ಟಿಗೆ ಸತ್ಯ ಪ್ರೀತಿನ ದೀವನೊಡಾಪುಂಡು. ಈ ಪರತ್ ಇಲ್ಲುರ್ದು ಮೋಹ ನಷ್ಟ ಮಲ್ತೊನೊಡಾಪುಂಡು. ರಡ್ಡ್. ಜ್ಞಾನದ ಬುಲ್ಬುಲ್ ಪಕ್ಕಿಲಾದ್ ಮುಲ್ಲುನು ತಮ್ಮ ಸಮಾನ ಪೂವಾದ್ ಮಲ್ಪುನ ಸೇವೆ ಮಲ್ಪೊಡಾಪುಂಡು. ನೆನಪಿದ ಓಟ ಬಲಿಪೊಡಾಪುಂಡು ಪಂಡ ರೇಸ್ ಮಲ್ಪೊಡಾಪುಂಡು. ವರದಾನ, ಸರ್ವ ಯೋಗ್ಯತೆದ ಮೂಲಕ ಸ್ವಯಂನು ವ್ಯಾಲ್ಯುಯೇಬಲ್ ಆದ್ ಮಲ್ಪುನಂಚಿನ ನಿಶ್ಚಿಂತ ಚಕ್ರವರ್ತಿ ಭವ. ಬಾಬಾ ಸ್ವಯಂ ಜೋಕ್ಲೆಗ್ ಆಫರ್ ಮಲ್ಪುವೆರ್, ಜೋಕುಲೆ ಯೋಗ್ಯ ರೈಟ್ ಹ್ಯಾಂಡ್ ಆಲೆ, ಯೋಗ್ಯ ಸೇವಾಧಾರಿ ಆಲೆ. ಏರ್ ಯೋಗ್ಯರಾದುಪ್ಪೆರ್ ಅಕುಲು ಬೇಫಿಗರ್ ಬಾದ್ಶಾ ಆಪೆರ್. ಇಲ್ಲ ಸ್ಥೂಲ ಯೋಗ್ಯತೆ ಇಜ್ಜಿಂಡ ಸ್ಥೂಲವೈನ ಯೋಗ್ಯತೆ ಇಜ್ಜಿಂಡ ಜ್ಞಾನದ ಯೋಗ್ಯತೆ ಮನುಷ್ಯನ ವ್ಯಾಲ್ಯುಯೇಬಲ್ ಆದ್ ಮಲ್ಪುಂಡು. ಯೋಗ್ಯತೆ ಇಜ್ಜಂದಿತ್ತಂಡ ಬೆಲೆ ಉಪ್ಪುಜಿ. ಆತ್ಮೀಯ ಸೇವೆದ ಯೋಗ್ಯತೆ ಮಾತೆರ್ದಲ ಮಲ್ಲಾದುಂಡು. ಇಂಚಿನ ಯೋಗ್ಯ ಆತ್ಮನು ಒವ್ವೇ ಪಾತೆರ ತಡೆಪೆರೆ ಸಾಧ್ಯ ಇಜ್ಜಿ. ಯೋಗ್ಯರಾಪುನಿ ಪಂಡ ಎನ್ನಕುಲು ಕೇವಲ ಊರಿ ಬಾಬಾ ಆತೆ, ಬೇತೆ ಒವ್ವೇ ಪಾತೆರ ಬುದ್ಧಿಡ್ ಇಜ್ಜಂದೆಪ್ಪಡ್. ಸ್ಲೋಗನ್, ಏಕರಸ ಸ್ಥಿತಿದ ಅನುಭವ ಮಲ್ಪೊಡು ಪಂದಿತ್ತಂಡ ಒರಿ ಬಾಬನ ಮೂಲಕ ಸರ್ವ ರಸತ ಅನುಭೂತಿ ಮಲ್ಪುಲೆ. ಅಚ್ಚಾ, ಓಂ ಶಾಂತಿ.